ಹಾಯ್ ಬಂಧುಳೆ ಎಂಚ ಉಳ್ಳಾರ ನಿಕ್ಲಿಗೆ ಮಾಂತೆರೆಕ್ಲ ನಮಸ್ಕಾರ. ಗಡಿನಾಡ್ತಾ ಸೋಜರ್ನ ಚಾನಲ್ಗೆ ಸ್ವಾಗತ. ಇನ್ನಿತ್ತ ಎನ್ನ ರೆಸಿಪಿ ಕೊರಿಯನ್ ಸ್ಟೈಲೆಟ್ ಚಿಕನ್ ಚಿಲ್ಲಿ. ಪ್ರಿಯ ಬಂಧುಳೆ ನಿಕ್ಲು ನನ್ನಲ್ಲ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀರಂಟ ದಯಮಾಡ್ತು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಇತ್ತೆ ಕೊರಿಯನ್ ಚಿಲ್ಲಿ ಮಲ್ಪೆರ ಬೋಡಾತು ಕಾಲು ಕಿಲತ್ತಾತು ಕ್ಲೀನ್ ಮಾಡ್ತದೆ ಚಿಕನ್ ಎಂದತ್ತಂತೆ ಐಕಿತ್ತೆ ಒಂಜರೆ ಸ್ಪೂನ್ ತಾತು ಉಪ್ಪುನು ಏನು ಪಾಡೊಂತುಲ್ಲೆ ಅಂಚನೆ 2 ಸ್ಪೂನ್ ಮುಂಚಿತ ಪುಡಿ ಅಂಚನೆ ಅರ್ಧ ಸ್ಪೂನ್ ತಾತು ಮಂಜಾಲ್ ತಸ್ ಪುಡಿ ಇತ್ತೆ ಇಂಕ್ಲೆ 2 ಮಾಡ್ತದೆ ನಂಚಿನ ಜಿಂಜರ್ ಪೇಸ್ಟ್ ಪಾಡ್ತು ಇನ್ನೊಂದು ಪೊರ್ಲು ಇತ್ತೆ ಮಿಕ್ಸ್ ಮಾಡ್ತಂದುಳ್ಳೆ ಇಂದು ಇರುವೆ ಎಡ್ತು 30 ನಿಮಿಷ ಪೊರ್ಲು ಇಪ್ಪಿರ ಬೋಡಾತು ಸಪ್ರೇಟ್ ದೀವೋಡು ಇಂಕ್ಲೆ ತೆತ್ಕೊಂತುಳ್ಳಾರ ಇತ್ತೇನು 2 ಸ್ಪೂನ್ ತಾತು ಅರಿತ್ತ ಪುಡಿನ ಬೆತ್ತಂತೆ ಅಂಚನೆ 2 ಸ್ಪೂನ್ ಕಾರ್ನ್ಫ್ಲವರ್ ಬೆತ್ತದು ಇಂದೇನು ಪೊರ್ಲು ಮಿಕ್ಸ್ ಮಾಡ್ತಂದುಳ್ಳಿ ನಿಕ್ಲಿಗೆ ಕೈಟೆಲ್ಲ ಮಿಕ್ಸ್ ಮಾಡ್ಕೊಳ್ಳಿ. ಇತ್ತೇನು ಮಿಕ್ಸ್ ಮಾಡ್ತದೆ ನಂಚಿನ ಈ ಚಿಕನ್ ಪೀಸನ್ನು ಹಿಂದೆಟ್ಟು ಮಿಕ್ಸ್ ಮಾಡ್ತದೆ ಈ ರೀತಿ ದೀವಂತುಳ್ಳೆ ಬಂದುಳೆ ನಿಕ್ಲ ಇಲ್ಲ ಟ್ರೈ ಮಾಡ್ತುಳ್ಳೆ ಇಂದು ಸ್ಪೈಸಿ ಅಂಚನೆ ಸ್ವೀಟ್ ಆತು ಮಸ್ತ್ ಟೇಸ್ಟ್ ಹಾಕೊಂಡು ತುಳ್ಳೆ ಇತ್ತಿಂದೇನು ಎಣ್ಣೆಟ್ಟು ಫ್ರೈ ಮಾಡ್ತಂತುಳ್ಳೆ ಇಂದು ಎಣ್ಣೆಟ್ಟು ಪೊರ್ಲು ಫ್ರೈ ಆವಡು ಬಂದುಳೆ ಇಂದು ಮೂಜಿ ಎಡ್ತು 4 ನಿಮಿಷ ಪೊರ್ಲುಟೆ ಎಣ್ಣೆಟ್ಟು ಫ್ರೈ ಹಾಕೊಂಡು ನಿಕ್ಲು ತಗೊಂತುಳ್ಳಾರ ಇತ್ತೆ ಎಣ್ಣೆಟ್ಟು ಎಡ್ಡೆ ಫ್ರೈ ಆತನು ಇಂದನಿತ್ತೆ ಮಾಂತ ಪೀಸನ್ಲ ಇಂದೇ ರೀತಿಟ್ಟು ಫ್ರೈ ಮಾಡ್ತು ಏನು ಸಪ್ರೇಟ್ ದೀವಂತುಳ್ಳೆ ಇತ್ತೇನು ಮಾಂತ ಪೀಸನ್ಲ ಇಂದೇ ರೀತಿ ಫ್ರೈ ಮಾಡ್ತು ಸಪ್ರೇಟ್ ದೀತೆ ಇತ್ತೆ ಬೇತೊಂಜಿ ಬಣಲೆಟ್ಟು 2 ಸ್ಪೂನ್ ತಾತು ಎಣ್ಣೆ ತೊಂತೆ ಐಕಿತ್ತೆ 2 ಎಡ್ತು 3 ಸ್ಪೂನ್ ತಾತು ಬೆಳ್ಳುಳ್ಳಿನ ಎಳ್ಳ ಪೀಸ್ ಮಾಡ್ತು ಏನು ಫ್ರೈ ಮಾಡ್ತಂತುಳ್ಳೆ ಇಂದು ಪೊರ್ಲುಟೆ ಕೆಂಪಾವಡು ಫ್ರೈ ಆತು ಇತ್ತೆ ಹಿಂದಕ್ಕೇನು 2 ಸ್ಪೂನ್ ಟೊಮ್ಯಾಟೊ ಸಾಸ್ ಪಾಡೊಂತುಳ್ಳೆ ಟೊಮ್ಯಾಟೊ ಸಾಸು ನಿಕ್ಲೆಗೆ ಜಾಸ್ತಿ ಬೋಡು ನಂಟ್ಲ ಪಾಡೋಳಿ ಇತ್ತೆ 1 ಸ್ಪೂನ್ ತಾತು ಸೋಯಾ ಸಾಸ್ಲ ಏನು ಪಾಡೊಂತುಳ್ಳೆ ಇತ್ತೆ ಹಿಂದಕ್ಕೇನು 2 ಸ್ಪೂನ್ ತಾತು ರೆಡ್ ಚಿಲ್ಲಿ ಸೋಸ್ಲ ಪಾಡ್ತು ಪೊರ್ಲುಟೆ ಮಿಕ್ಸ್ ಮಾಡ್ತಂತುಳ್ಳೆ ಈ ಪೊರ್ತುಟು ಗ್ಯಾಸನ್ನ ಮೀಡಿಯಮ್ ಟು ದಿಂಟ ಯಾವುದು ಇತ್ತೇನಿಂದೇನು ಆರಾಮಟ್ಟ ಮಿಕ್ಸ್ ಮಾಡ್ತಂತುಳ್ಳೆ ಇತ್ತೆ ಹಿಂದಕ್ಕೇನು ಅರ್ಧ ಸ್ಪೂನ್ ತಾತು ಸಕ್ಕರೆ ಪಾಡುವಂತುಳ್ಳೆ ಹಿಂದವ ಪೊರ್ಲು ಮಿಕ್ಸ್ ಆನಾಗ ಹಿಂದಕ್ಕೆ ಕೊದಿ ಬರ್ಕೊಂಡು ನಿಕ್ಲು ತಗೊಂತುಳ್ಳಾರ ಇತ್ತೇನು ಹಿಂದಕ್ಕೆ ಯಾಕಟ್ಟು ಫ್ರೈ ಮಾಡ್ತದೆ ಈ ನಂಚಿನ ಪೀಸನ್ನು ಪಾಡ್ದು ಪೊರ್ಲುನು ಹಿಂದಟ್ಟು ಮಿಕ್ಸ್ ಮಾಡ್ತಂದುಳ್ಳೆ ನಿಕ್ಲಿತ್ತೆ ತಗೊಂತುಳ್ಳಾರ ಕೆಲವೇ ಪೊರ್ತುಟ್ಟು ನಿಕ್ಲೆನ ಕೊರಿಯನ್ ಸ್ಟೈಲ್ ಚಿಕನ್ ಚಿಲ್ಲಿ ರೆಡಿ ಹಾಕೊಂಡು ಪೊರ್ಲುಟೆ ಈ ಮಸಾಲೆ ಪೀಸ್ ಫ್ರೈ ಆಂಡ್
ఇందుకేను కొత్తంబరి సొప్పు వాడుంటుంది. ಪ್ರಿಯ ಬಂಧುಗಳೇ, ನಿಖಲಿಗೆ ಇನ್ನಿತ್ತ ಎನ್ನ ಈ ರೆಸಿಪಿ ಇಷ್ಟ ಅಂತ ದಯಮಾಡ್ತು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಅಂಚನೆ ಮುಟ್ಟಾಯ್ತನ ಬೆಲ್ ಬಟನ್ ಒತ್ತದು ಇಂಕ ಸಪೋರ್ಟ್ ಮಾಡ್ಕೊಳ್ಳಿ ಬಂಡದ ನಿಕ್ಲಟಕ್ಕೆ ನಮಗೆ. ಪ್ರಿಯ ಬಂಧುಗಳೇ, ನಿಖಲ್ಲ ಇಲ್ಲ ಕೊರಿಯನ್ ಸ್ಟೈಲಟ್ ಚಿಕನ್ ಚಿಲ್ಲಿ ಮಾಡ್ತದೆ. ನಿಖಲ್ಲ ಟೇಸ್ಟ್ ತೂಲೆ ನಿಖಲನ ಅಭಿಪ್ರಾಯ ಕಾಮೆಂಟ್ ಬಾಕ್ಸ್ ఇంక తెరిపాల పండుగకి నిఖిలక మాంతరికల ధన్యవాదాలు. నమస్కారం బంధువులు.